ನೆಹರು ಮೈದಾನದ ಲೈವ್ ಬಾಕ್ಸಿಂಗ್ ಮ್ಯಾಚ್ ನಿಕಲ್ತು ಒಂದುಲ್ಲಾರ ಎಂಕಮ್ಮಲ ದೇಜಮ್ಮನ ಸುರುತ್ತ ಪೆಟ್ಟು ಎಂಕಮ್ಮನ ತರೆಕ ಬುಡ್ತರು ಎಂಕಮ್ಮ ಬೆಚ್ಚುಡು ದೇಜಮ್ಮನ ಮಿತ್ತು ಸೂಪರ್ ಟ್ಯಾಕಲ್ ಮತ್ತದು 3 ಪಾಯಿಂಟ್ ಆರ್ನ ಪಕ್ಷಗ ಕಾಣೈತರು ಆಂಡ ನಮ್ಮ ದೇಜಮ್ಮ ಎಂಕಮ್ಮನ ತಲ್ವಾರ್ದ ಮಿತ್ತು ಕಬ್ಜಾ ಮಲ್ಪೇರ ಆರ್ನ ಪ್ರಯತ್ನ ಮತ್ತೊಂದುಲ್ಲೇರು ಆಯ್ತ ಮಧ್ಯಡು ನಮ್ಮ ರೆಫ್ರಿನಕಲು ರಡ್ಡು ಪ್ಲೇಯರ್ಸ್ ಕಬೀರ್ ಉಂತ ಕಬೀರ್ ಇನ್ನೊಂದೇ ಉಂತಾವ ಈ ಮಂತ್ ಕೊರ್ನೆ ತಿಂದಿ ಅಂತ ಯೋಡದ್ದ ಯಾನಿಕ ಗುಲಾಬ್ ಜಾಮೂನ್ ಮಂತ್ ಕೊರ್ಪ ಇತ್ತ ಗುಲಾಬ್ ಜಾಮೂನ್ ಮಂತ್ ಕೊರ್ಪನ ಕೋಡಿ ನಿನ್ನ ಇಲ್ಲ ಗೋರಿ ಚುಕ್ಕ ತಿಂದು ನಿನ್ನ ಇಲ್ಲ ಜುಲು ಕೊಡ್ತಿನ ತೂತಿ ಜನ ಸಾವು ಕಕ್ಕುಷ್ಟು ನೀರ್ಲಜ್ಜನ್ ಪಿಂಕನ್ ಉರಿಯೊಂದುಂಡು ಎಂಕ ಬುಡ್ತಿ ಎಂಕ ದಮ್ಮಯ್ಯ ಬುಡ್ತಿ ವ್ಯಾಕ್ಸಿನ್ ಯಾನ್ ಜೊತ್ತೊನೊಂಜಿ ಎಂಕ ಬ್ಯಾನೇರೆ ಬಲ್ಲಿಂದಿ ಯಾನ ಪಿಂಕನ್ ವ್ಯಾಕ್ಸಿನ್ ಜೊತ್ತೊನಿ ಅಂಡ ವ್ಯಾಕ್ಸಿನ್ ಅನ್ನ ಪಿಂಕಂಡೇ ಗಟ್ಟಿ ಅದು ಪುಂಡು ನಡಪೇರ ಆಪುಜಿ ಮೂಲು ನರಕಾರೊಂದುಲ್ಲ ಎನ್ನ ಬಡಿದಿಯೊಲ್ಲಲ್ಲೋ ಇಂದದ್ದೇವೋ ಸೆಕೆಂಡ್ ಪಿಯುಸಿ ಎಕ್ಸಾಮ್ ಮಾಡು ಯಾನ ಸೆಕೆಂಡ್ ಪಿಯುಸಿ ಎಕ್ಸಾಮ್ ಬರಪ್ಪ ಸೆಕೆಂಡ್ ಪಿಯುಸಿ ಎಕ್ಸಾಮ್ ಮಾಡು ಜಾತೆ ಮೇಡಮ್ ಜಾತೆ ಬಲ್ಲೆ ಅಲ್ಲ ವನಸ್ಕೋರ ಒಂದಲ್ಲ ನಿಕ್ಕ ದಾದ ಬೋಡ ಸೆಕೆಂಡ್ ಪಿಯುಸಿ ಎಕ್ಸಾಮ್ ಬೋಡ ನಿಕ್ಕ ಇಲ್ಲ ನಿಕ್ಕ ಮದುವತ ಬೋಡಿತಿನಿ ಸಿಗರೇಟ್ ದತ್ತಂದ್ರದೆ ಪೋಯಿನಿ ಅಂಚತ್ತು ಮಾರಿದಿ ಮನೆ ಕುಳ್ಳೋರ ಹೆಂಗಿತ್ತೆ ಮಧುಕೋರು ಈ ಮಧು ತಿನ್ಪುನಯ್ಯ ಅಂತ ಓದ್ತೆ